Madu poya barda, baka cuma mana, baka budi, baka ambil lagi kita barda, cuma dai sorti apa cuma dai mal. Pala kan nanti le, main lagi tinggal dua lain mana. Hi guys, welcome back my YouTube channel. Maten channel soke te answer kya. Baka ini nama ini grow bag dah posat concept batam bayi dah tu le. Ma gardening pura mal par kelar gisto pun ada jago puji. Aikos kar kelar inchina method ada use mantu nadol niklik. Tarakari, fruits, baka gardening dah dai la nadoli. Pada kelar space puji ko tanre. Ada dai nadre mana supun. Aikos kara inchina method use mantu niklik la dai nadoli. Aikos kara inchina method anla use mantu le tu le. Enggak itu pura concrete partu dai nadre space ji. Aikos kara grow bag use mantu terrace tu mitra dioli niklik. इंचा गेट्स साइड ला दियोली बाल्कनी दाल पर दियोली ओल्पला दियोली तुले ನಾನು ಆಲ್ರೆಡಿ ಮಣ್ಣು ಪೂರ ಫಿಲ್ ಮಾಡಿದೆ ಗ್ರೋ ಬ್ಯಾಗ್ ನಮ್ಮ ಕಿತ್ತೆ ತರಕಾರಿ ನಟ್ರೆ ಬರ್ಸಗ್ ತುಲೆ ಒಂಜಿ ಸುಡು ಮಣ್ಣು ಬಕ ಆಲ್ರೆಡಿ ತುಲೆ ಮಣ್ಣು ಮಿಕ್ಸ್ ಮಾಡಿ ದೀತೆ ಕಿಚನ್ ವೇಸ್ಟ್ ಮಣ್ಣು ಬಕ ಪೊಯ್ಯೆ ಪೂರ ಮಿಕ್ಸ್ ಮಾಡಿ ರೆಡಿ ಆತನೆ ಇತ್ತ ನಾನು ಬಿತ್ತು ಬಾಟ್ರ ಬಾಕಿ ಪುಣ್ ತುಲೆ ಪೂರ ರೆಡಿ ಆತನೆ ಬಕ ನಿಕ್ಲೆ ಅಂಬಿ ತಿಕ್ಕ ಅಂಬಿದಲ್ಲ ಪಾಡಲಿ ಅಂಬಿಲ ಪಾಡಲಿ ಎಡ್ಡೆ ನ್ಯಾಚುರಲ್ ಆದ ಬಕ ಆರ್ಗಾನಿಕ್ ಆದ ನಮಗೆ ಇಲ್ಲಡೆ ತರಕಾರಿ ನಡೋಲಿ ಇತೇನು ಹೋಯ್ತ ಬಿತ್ತು ಬಾಡು ನಿಕ್ಲೆಗೆಲ್ಲ ತೂಪವೆ ಬಕ ನೆತ್ತ ಡೈಲಿ ಅಪ್ಡೇಟ್ ನಿಕ್ಲೆಗೆಲ್ಲ ಬರ್ಕೊಂಡು ಏತ್ಮಲ್ಲ ಆಂಡ ದೈ ದಾದಾ ನಂದು ಮಾಡು ಪೊಯ್ಯ ಬಾರ್ದ ಬಕ ಚೂರು ಮಣ್ಣು ಬಕ ಬೂದಿ ಬಕ ಅಂಬಿ ರೆಡಿ ಮಲ್ದಿತ್ತಾವ ಇತ್ತ ಬಾರ್ದ ಚೂರು ದೈ ಸೊರ್ಕಿಯಾಕ ಪಾಡುವ ಚೂರು ದೈ ಮಲ್ಲಾಡು ಬಕ್ಕ ಪಾಡುವ ಅದಕ್ಕೋಸ್ಕರ ಈತ್ ಮಲ್ದಿತ್ತು ತುಲೆ ಬಕ ನಮ್ಮ ಫರ್ಟಿಲೈಸರ್ ರೆಡಿ ಆತನು ಆಲ್ರೆಡಿ ತುಲೆ ಟ್ಯಾಂಕ್ ಫರ್ಟಿಲೈಸರ್ ರೆಡಿ ಆತನು ಇತ್ತ ಇತ್ತದೇತದು ದೈ ಚೂರು ಮಲ್ಲೈಕ ತುಲೆ ಇಮೇಟ್ ಫರ್ಟಿಲೈಸರ್ ರೆಡಿ ಆತ ನಮ್ಮ ದೈಕ್ ಪುರ ಪಾಡ್ರೆ ಒಂದು ಇತ್ತ ಪಾಡ್ಜ ಚೂರು ದೈ ಗ್ರೋತ್ ಆಯ್ಕೆ ಪಾಡ್ನು ಪಂಡ ಇತ್ತ ಪಾಂಡ ದೈಕ್ಲೆಗೆ ಎಫೆಕ್ಟ್ ಆವು ಅದಕ್ಕೋಸ್ಕರ ಪಾಡೋ ನಿಜ ಗ್ರೋತ್ ಆಯ್ಕೆ ಪಾಡುವ ತುಲೆ ನಮ್ಮ ಜಮುನಾಳೆ ದಮರ ಆಲ್ರೆಡಿ ಜಮುನಾಳೆ ಬುಡ್ತುಂಡು ನೆಕ್ಕೊಂದು ಫರ್ಟಿಲೈಸರ್ ಯೂಸ್ ಮಾಡ್ಬೋದು ತುಲೆ ಎಡ್ಡೆ ಒಂದು ಚೂರು ಪುರಿತಿಂದ ಇದು ಬರ್ಸಾತೆ ಅಂಚ ಐಕ್ ಪಾಡೋನಲ್ಲ ತುಲೆ ಎಡ್ಡೆ ಫಲ ಬುಡ್ಪುಣ ಪುರ ಪಾಂಡ ಒಂದು ಪುರ ಇಲ್ಲಡೆ ಮನ್ಪುಲ್ಲ ನಮ್ಮ ಕಿಚನ್ ವೇಸ್ಟೆಡ್ ಒಂದು ಆರ್ಡರ್ ನಿಕ್ಲು ವೀಟೆ ತೂತಾರು ತುಲೆ ಫುಲ್ ಕುರಿದು ಹಿಂಚಾತನು నేను ದಿನಲ್ಲ ಮಿಕ್ಸ್ ಮಾಡಿ ಒಂದು ಪೋಡು ಫರ್ಟಿಲೈಸರ್ ರೆಡಿ ಆತನು ಒಂದು ದೈ ನಮ್ಮ ಗ್ರೋತ್ ಆಯ್ಕೆ ಪಾಡ್ಗ ನಿತ್ಯ ಮುಚ್ಚಿದಿಕ್ಕ ನಮ್ಮ ಕೆಲವು ಬಿತ್ತುಂಡು ಒಂದ್ಸಿ ಚೂರು ಬೆಂಡದ ಬಿತ್ತು ಬಕ್ಕ ಪಾಲಾಕ್ದ ಬಕ ಲತ್ತನೆದ ಇತ್ತ ಪಾಲಾಕ್ ಬಕ ಬೆಂಡೆದ ಪಾಡುವೆ ಬಕ ಲತ್ತನೆ ಬಕ ನಕ್ ನಮ್ಮ ಮರಕ್ಕೆ ಬುಡ್ಕ ಅಲ್ಪನೆ ನೆಟ್ ಒಂಜಿ ಗ್ರೋ ಬ್ಯಾಗ್ ದಿದ ಐತ ಮಿತ್ತು ಮರಟ್ ಬುಡ್ಕ ಬಕ ನೆಡ ಪೆರ್ಗುಡಲ್ಲ ಉಪ್ಪಾತ್ರ ನಿಕ್ಲೆ ಗೊತ್ತು ಆಲ್ರೆಡಿ ಐಕೋಸ್ಕರ ನೆಟ್ಟು ಬುಡ್ ನಾಡ್ಪಿನ್ ಬಕ ನಿಕ್ಲೆ ಓಡೆಗ್ಲ ಶಿಫ್ಟಿಂಗ್ ಲವನ್ ಪೋಲಿ ಬೋಡಿತ್ತನ ಗ್ರೌಂಡ್ ಕ್ಲಿಯರೆನ್ಸ್ ಬೋಡಿತ್ತನ ನಿಕ್ಲೆ ಇಂಚಿನ ಕಲ್ಲು ದಿಯೋಲಿ ಇಂಟರ್ಲಾಕ್ ದೀತೆ ಎಂಕುಲು ಬಕ ಇಂಚಿನ ಶೀಟ್ಲ ದಿಯೋಲಿ ಐತು ಮಿತ್ಲ ದಿಯೋಲಿ ಇಂಚಿನ ನೆತ್ತ ಮಿತ್ ಕಲ್ಲದ ಮಿತ್ಲ ದಿಯೋಲಿ ತುಲೆ ಕಲ್ಲದ ಮಿ ದೀಪ್ ತೂಪ ನಿಕ್ಲೆಗ ಇಂಚ ದೀಪಿನ್ ಬಕ ನೀರೆಡ್ಡ ಜಾತದ ಬೋಪುನ ಅಡೇಟ್ ಎಡ್ಡದು ఒక షీట్లో తీయాలి ఇంచలు నువ్వు షీట్ మీద తీయాలి ಅಲ್ಲಿ ఇంచ తీదు ఇది రెండు షీట్ తీదు ఒక నెల బెచ్చ అని ఉండదు బెచ్చ ఆరే బల్లి పందోస్కರ ದೀಪಿನ್ ಇಂಚಲ తీయాలి ಇತ್ತ ಸಾಧಾರಣ ಇಂಟರ್ಲಾಕ್ ದೀಪ ಇಂಟರ್ಲಾಕ್ ಖಾಲಿ ಆದಾಗ ಒಂದು ಶೀಟ್ ಯೂಸ್ ಮಲ್ಪ ಯಾನು 10x10 ಫ್ಲಿಪ್ಕಾರ್ಟ್ ಆರ್ಡರ್ ಬಂದಿನಿ ಸೈಜ್ ಗ್ರೋ ಬ್ಯಾಗ್ದ ನಿಕ್ಲೆ ಬೇತ ಬೇತ ಸೈಜ್ ತಿಕ್ಕೊಂಡ್ರೆ ಒಂದು ಐದು ಪ್ಯಾಕ್ ಅನ್ಬಾಕ್ಸಿಂಗ್ ಆದ ಪ್ಯಾಕಿಂಗ್ ಬರೋದು ಎತ್ತದು ಇತ್ತ ನೆಟ್ ಒಂದು ಐನಾರ್ದ ತೊಲಸಿದ ಈ ಪ್ಯಾಕೆಟೆಡ್ ಬೈಸ್ ಇತ್ತನು 10 ಗ್ರೋ ಬ್ಯಾಗ್ ಪ್ಯಾಕ್ಸ್ ನಮ್ಮ 4 ಟೈಪ್ದ ಬಿತ್ತುಂಡು ತೊಲೆ ಊರ್ದ ತರಕಾರಿದ ಅಬಾರದ ಲತ್ತನದ ಬೆಂಡೆದ ಬಕ ಪಾಲಕದ ನಮ್ಮ ಮೂಜಿನ ಪಾಡುವ ಬೆಂಡೆಲ್ಲ ಪಾಲಕ್ಲ ಪಾಡುವೆ ಬಕ ಲತ್ತನೆ ಆಂಡ ಪಾಡುವೆ ತೂಕ ಸ್ಪೇಸ್ ಇತ್ತು ನೆಟ್ ಓಲಲ್ಲ ಅಡ್ಡೇಟ್ ಪಾಡ್ಗ ಬಲೆ ಇತ್ತೆ ನಮ್ಮ ಗ್ರೋ ಬ್ಯಾಗ್ ಆಲ್ರೆಡಿ ಫಿಲ್ ಆತನದೆ ಮಣ್ಣು ದುಣ್ಣುಂಡು ಅಂಚೆ ನಮಗೆ ಹೆಲ್ಪ್ ಮನ್ಪ ರಶೀದ್ ಮೆಗ್ಗಿ ಬೈದೆ ತುಲೆ ರುಶಿಲ್ ಬೈದೆ ನಾನಲ್ಲ ಪತ್ತು ದಿಕ್ಕ ಮೆಕ್ ಲಾಸ್ಟ್ ನೆಟ್ಟಿದ್ದಿಲ್ಲ ಸಟ್ ಮಲ್ಪರ ಕರೆಕ್ಟ್ ಔಟ್ ಕುಲ್ದಿಶ್ ಸಟ್ ಮಂದಿ ಔಟ್ Ya por eso por nada. Esa es la diva. Pat.
ಚೂರು ನಮ್ಮ ಮಿತ್ತು ಮಣ್ಣು ಬಾಡ್ಗ ಅಂದು ಚೂರು ಮಣ್ಣು ಕಮ್ಮಿ ಆಯ್ತು ಅದಕ್ಕೋಸ್ಕರ ಒಂಜೊಂಜಿ ಪಾಟ್ ಇಡು ನೆಟ್ಟು ಚಟ್ಟಿಡು ಎಲ್ಲಿಯ ಚಟ್ಟಿಡು ಒಂಜೊಂಜಿ ಮಿತ್ತು ಪಾಂಡ ಕರೆಕ್ಟ್ ಆಪು ನಮ್ಮ ಇಲ್ಲದಾನೆ ಇರೋದು ಪೊಯ್ಯ ಕಪ್ಪು ಪೊಯ್ಯ ಮಿಕ್ಸ್ ಉಂಟು ಮಣ್ಣೆಲ್ಲ ಕಪ್ಪು ಪೊಯ್ಯೆಲ್ಲ ಮಿಕ್ಸ್ ಉಂಟು ನೆಟ್ಟು ಬೂದಿಲ್ಲ ಮಿಕ್ಸ್ ಉಂಟು ನೆಟ್ಟೆ ಬೂದಿ ಪೂರ ಪಾಡನಿತ್ತ ತುಳಿ ನಮ್ಮ ಬೆಂಡೆದ ಬಿತ್ತು ರೆಡಿ ಉಂಟು ಪಾಡ್ರೆ ಪಾಡ್ಗ ಬಲೆ ಬಿತ್ತು ಪಾಡ್ಗ ಊರ್ದ ಬೆಂಡೆಕಾಯಿ ತುಲೆ ತುಪ್ಪ ರಡ್ಡು ಬಿತ್ತು ಪಾಡೊಂದಿಲ್ಲ ಒಂಜಿ ಸೈತನ ಒಂಜಿ ಬದುಕಾರ ಅಂಚ ಎಂಚಲ ರಡ್ಡು ಬತ್ತನ ಎಡ್ಡೆ ಒಂಜಿ ದೆಪ್ಪು ಚೂರು ಗುಡ್ಡಿ ಮಸ್ತ್ ಗುಣಿ ಅನ್ಪರೆ ಜೀತೆ ಇಲ್ಲ ತುಲೆ ಚೂರು ಮಿತ್ತನ ಮಣ್ಣು ಬಾಣ ಐತೆ ನಾನು ನೆಕ್ಸ್ಟ್ ಸೆಕೆಂಡ್ ದೈಕ್ಲ ಪಾಡೋದಿಲ್ಲ ಅಡ್ಡಾಡು ಬಿತ್ತು ಪಾಡೋದಿಲ್ಲ ಎಡ್ಡೆ ಬೆಂಡೆ ಅಲ್ಲ ಬೆಂಡೆ ಪಾಲಕ್ ನಡ್ರೆ ತುಲೆ ಬೆಂಡೆ ಲೆಕ್ಕ ಇಂಚ ಎರಡು ಲೈನ್ ಮನ್ಪೆ ಪಕ್ಕ ಪಾಡುವೆ ಎರಡು ಲೈನ್ ತುಲೆ ಪಾಲಕದ ಬಿತ್ತು ತುಲೆ ಎಲ್ಲ ಫಸ್ಟ್ ಟೈಮ್ ತೂಪಿನಿ ಆಲ್ರೆಡಿ ನಮ್ಮ 10 ಗ್ರೋ ಬ್ಯಾಗ್ ಮಲ್ದ 10 ಗ್ರೋ ಬ್ಯಾಗ್ ಮಣ್ಣು ಫಿಲ್ ಪೂರ ಮಲ್ತದ್ದು ದೈ ಬಿತ್ತು ಪೂರ ಪಾರ್ದಾಂಡು ನಾನು ದೈ ಯಾಪ ಕೊಡಿಯು ನನಗೆ ಗೊತ್ತುಜಿ ಎಲ್ಲ 2 ದಿನ ತುಲೆ ಕೊಡಿ ನನಗೆ ತೂಪವೆ ಓಕೆ ಇಂಚೆ ನಮ್ಮ ಚಾನಲ್ ಲೈಕ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಸಪೋರ್ಟ್ ಮಾಡ್ಪ್ಲೆ ಇಂಚೆ ಹೊಸ ವೀಡಿಯೋ ಬರೋದು ನಮ್ಮ ಚಾನಲ್ಗೆ 1 ಸಾವಿರ ಸಬ್ಸ್ಕ್ರೈಬರ್ ಲಾಂಡ್ ನಿಖಿಲ್ನ ಸಪೋರ್ಟೆಡ್ ಪೂರ 1 ಸಾವಿರ ಸಬ್ಸ್ಕ್ರೈಬರ್ ಲಾಂಡ್ ಥ್ಯಾಂಕ್ ಯು ಪೂರ ಜನಕ್ಕೆ ಲೈಕ್ಲ ಚೂರು ನೀರು ತಲ್ಪಡ್ತಲೆ ಬಿತ್ತು ಬಾರ್ದಾಗ ಚೂರು ಜಾಸ್ತಿ ಆಯ್ತು ಯಾವ ಈತೆ ಚೂರು ತಲ್ತಾನ ಯಾವ ಇತ್ತೆ ಆಲ್ರೆಡಿ ಬರ್ಸದ ಸೀಸನ್ ಐತೆ ಜಾಸ್ತಿ ಪಾಂಡೆಲ್ಲ ಕುರಿಯು ಬಿತ್ತು ಅದಕ್ಕೋಸ್ಕರ ಚೂರ್ಲಿ ಅವನು ಆಲ್ರೆಡಿ ಮಣ್ಣು ಚಂಡಿಂಡು ಬಕ್ಕ ದೈ ಪೂರ ಬತ್ತಿಯಾಕ ಐಕ್ ಮುದೆಲ್ಗ ಚೂರು ಅಂಬಿ ಪೂರ ಪಾಡ್ಗ ನಮ್ಮ ಸ್ಲರಿಲ್ಲ ರೆಡಿ ಆಯ್ತಂಡು ಐನ್ಲ ಪಾಡ್ಗ ಓಕೆ ತುಲೆ ಫುಲ್ಲು ರೆಡಿ ಆಂಡ್ ಗ್ರೋ ಬ್ಯಾಗ್ ಬಿತ್ತು ಬರೋ ಪಾರ್ದು ರೆಡಿ ಆಂಡ್ ನಾನು ದೈ ಕೊಡಿಯಾರ ಮಾತ್ರ ವೆಯ್ಟ್ ಮಾಡ್ತಂದಲ್ಲ 10 ಬ್ಯಾಗ್ ಉಂಡು ನಮಗೆ 10 ಬ್ಯಾಗ್ಲಿ ಯಾವ ಏತ್ಲ ತುಲೆ Please like and subscribe support.